ನಮಸ್ತೆ. ಯಾನಿಗ್ಲ ರಕ್ಷಿತಾ ಅಶ್ವೀತ್. ಸೊ ಇನಿದಾದ ಕಾರ್ಯಕ್ರಮ ಅಂಡ ನಮ್ಮ ತುಳುನಾಡೊಂಜಿ ಕಾರ್ಯಕ್ರಮ ಉಂಡು. ದಾದ ಪೊಸತ್ತ ಮದಿಮೈನ ಪೊನ್ನುಲೆನ ಮದಿಮಲೆನ ದಾದ ಅನ್ಪನ ಅಪ್ಪೆ ಇಲ್ಲ ಆಟಿಗುಲರ ಕಡಪಡ ಆಟಿ ತಿಂಗಳು. ಸೊ ಇನಿ ಈ ದಿನ ನಮಕ್ ಆ ಕಾರ್ಯಕ್ರಮ ಆವೊಂದುಂಡು, ಫುಲ್ ಪ್ರಿಪರೇಷನ್ ಆವೊಂದುಂಡು. ನಾವು ಜಸ್ಟ್ ಒಂಜಿ ರೌಂಡ್ ತಗೊಂಡ್ ಬರ್ಕನಾ ರೆಡಿಯಾ? ಜಾಸ್ತಿ ವಿಡಿಯೋ ಬರೋ ಬೇಲೆ ಉಂಟು. ಬೇಲೆ ಮಸ್ತ್ ಉಂಟು. ಹೆಂಗ್ ಒಂಜಿ ಪ್ರಶ್ನೆ ಉಂಡು ಇರೆಗ್. ದಾದ ಆಟಿಗೆ ದಾಯೆ ಇಲ್ಲ ಕುಲ್ಲರ ಹೊನ್ಪುನ ಅಪ್ಪೆಲ್ಲ ಹೋಗುನ? ಒಂಜಿ ದುಂಬುದ ಆಮಿ ಮರ್ಮನ ಇಲ್ಲ ಪರ ಬಂದಿಲ್ಲ ಅದ ಮತ್ತೆ. ಮಾಮಿ ಮರ್ಮಲೊಟ್ಟಿಗೆ ಇಲ್ಲ ಇಪ್ಪರಲ್ಲಿ. ಅಮ್ಮೆತ ತರ ಒಂದು ಜನ ಒಂಜಿ. ಮಾಮುಗೆ ಏತ್ ಗೊತ್ತುಂಡು? ಮಾಮು ಪಲ್ನೆ, ಆಟ ಹಿಡಿದಾಯೆ ಅಪ್ಪೆಲ್ಲ ಕಡ್ಪುಡ್ನ? ಆಟಿಡ್ದಾಯ ಮಂಡ ಅಪ್ಪಗ ಉಣ್ಣರ ತಿನ್ನರ ಕಷ್ಟ ಇತ್ತು ಆ ಕಾಲಡು. ಐಕ್ ಬುಕ್ಕ ಈ ಆಟಿಡ್ ಪೊಣ್ಲೆ ಮಾತ ಮುಲ್ಪಣಿ ಕುಲ್ಲಂಡ ಒಂಜಿ ಇಂದು ಆಪುಂಡು ಪಣ್ಣ ಉದ್ದೇಶಕ್ಕೂ ಅಪ್ಪೆನೆಲ್ಲೆಡೆ ಕಡಪುಣ ಅಲ್ಲೊಂಜಿ ಎನ್ಮದಿನ ಉಂತಾದು ಅಲ್ ಪಡ್ಬೇಕಲ್ಲ ತಾರ್ನ. ಅಂಚನೆ ನಿಕ್ಲೆ ತೆಲಿಕ್ಲೆ ಕಷ್ಟ. ತತ್ತು ಕ್ರಮ. ಪೊಣ್ಣಗ್ ಕಷ್ಟ ಆಪುಂಡು, ತಿನ್ನರ ಉಣರ ಇಪ್ಪು ಜಾತ. ಪೊಣ್ಣಗ್ ಕಷ್ಟ. ಆ ಆ ಉದ್ದೇಶಕ್ಕೂ ಪಡಾದು ಅಪ್ಪೆನೆಲ್ಲ ಕಡಪುಣ. ಈರ್ಲ ಇರ್ನ ಬುಡೆದಿ ನಿಂಚನೆ ಕಡ್ಪುಡ್ದಾರ? ಮರೆತು ಹೋತುಂಡು. ಆ ಮದಿವೆ ಅದಕ್ಕ ಪೂರ ಮರತ್ತೊಂದು. ಅಜ್ಜರೇ, ನಾನು ಒಂಜಿ ವಾರ ಇಜ್ಜಕ್ಕ ಈರೆಗೆ ಹೆಚ್ಚಾಗ್ಬಿಡು. ಒಂಜಿ ವಾರ ಇಜ್ಜಂಡ ಅರೆ ದಾಲ ಗೊತ್ತಾಗ ಅಕ್ಲು ಪೂರ. ಅಜ್ಜರೆಗೆ ಎಂಚ ಅಪ್ಪೆಲ ಸುರು ಕೇಪ ಕಡ್ಪೊಡ್ತಾರೆ? ಎಂಚ ಏತ್ ವರ್ಷ ದುಂಬು? ಮೇರೆನ ಅಜ್ಜರು, ಎನ್ನ ಮಾಮು, ಎನ್ನ ಅನ್ನೆ, ಎನ್ನ ಮರ್ಮಯೆ. ಹಾಯ್ ಬನ್ನೆ, ಹಾಯ್ ಬಲ್ಲೆ, ಹಾಯ್ ಬನ್ನೆ. ಓಯ್ ದೇವರೇ, ಬೇರೆ ಏನಿದ? ಕುಕ್ಕು ಮಾಸ್ಟರ್ ಇನ್ನಿದಾದ ಪೂರ ವೆರೈಟಿ ಅನ್ಪರ್. ಸುಮಾರು ಜನ ಬರ್ಲೇರು. ಪಾಯಸ ಮನೆ. ದಾದ ಪೂರ ಗಮ್ಮತ್ ಅನ್ಪರ್. ಅರೆಗೆ ನಾಚಿಕೆ ಆಗ್ಬೋದು. ಈರ್ದಾಯ್ತು ಅನ್ಪರ್. ಇನಿ ಬುಡಿದಿಗೋಸ್ಕರ ಈರ್ದಾಯ್ತು ಅನ್ಪರ್. ಎಲ್ಲ ಹೋದ್ರೆ ಆರ್ಪುಂಡು. ಇನಿ ಕಡಪುಂಡು, ಇನಿ ಕಡಪುಂಡು. ಒಂಜಿ ತಿಂಗಳು ಬಿಡ್ದಿಲ್ಲ ಆರ್ಪುಂಡು. ಬರೋಡ್ಸಿ ಒಂದು ತಿಂಗಳು ನಂಗೆ ಅಜಿತ್ ದಾದನ ಪಾತ್ರ ಉಂಟು ಅಷ್ಟೇ ಗೊತ್ತೊಂದುಲ್ಲೆ. ಆಗ ಮಂಡೆ ರಡ್ಡು ವರ್ಷ ಕಲ್ತು ಎನ್ನ ಬಿಡುದಿಲ್ಲ ಕಲ್ತು. ನನ್ನ ಮರ್ಮೆ ಗೊತ್ತುಜ್ಜಿ ಸರ್ವಿತ್ ಮಾಮಿನಿ ಪೋಪುನ, ಮಾಮಿ ಪೋಪುನ. ಮಾಮಿಗೆ ಬಾಯ್ ಮಲ್ಪ್ಲೆ ವಾಡ ಮಾಮಿ ಓಡ. ಬಾಯ್ ಬಲ್ಲೆ, ಬಾಯ್ ಬಲ್ಲೆ, ಬಾಯ್. ಆಗ ಬೇಜಾರ. ನಿದ್ರೆ ನಿದ್ರೆ ಉಂಡು. ಎನ್ನ ಮಗನ್ ಬಂದದ, ಹಾಯ್ ಬಂದದ. ಅಂತಿ ಹಾಯ್ಕೆ ಬರ್ತಾರ. ಹಾಯ್ ಬಲ್ಲೆಪ್ಪು ಯಾವು ಏನ ವರ್ಮ ಅಂದು. ನೆಕ್ಸ್ಟ್ ಬ್ಲಾಗರ್. ಹಾಗೆ ಬ್ಲಾಗ್ ಫುಲ್ ರಶ್ಡ್ ಬೇಲೆ ಅವನುಂಡು. ಬಲೆ ಅವರ ತೂಕ ಸರಿ ನಾಚಿಗೆ ಬೆಂದು ಬೆಂದು ಸತ್ರ. ಅಷ್ಟಿಗೆ ತುಕ್ಕ. ನನ್ನ ಮೂಲು ಕಪ್ಪೆಲ್ಲ ಬೇಲೆಡೆ ಉಳ್ಳೇರು. ಅಡಿಗೆ ಅವನುಂಡು ಉಂಡು. ಸಿಮ್ಗೆ ಪಾಯ್ಸ. ಪಾಯಸ. ನೆಟ ಅರ್ಧ ಪಾಯಸ ರಕ್ಷಿತಾಗೆ. ಏನು ಅರ್ಧ ಇಲ್ಲ ಕೊಂಡು ಹೋಗ್ತೇನೆ. ಮೂರನೇ ಬಿತ್ತಿಲ್ಲ ಹೌದಾ? ಪಾಯ್ಸಗ್ ರೆಡಿ ಅವನುಂಡು ಪಾಯ್ಸ. ಪಾಯಸಗ ಕಬಾಬ್ ಗತ್ತ. ಕಬಾಬ್ ನನ್ನ ಕಬಾಬ್ ಮಾಂಬರ್. ಎಲ್ಲಿ ಖಾಲಿ ತೂಪು ನಿಂದು ಕಲ್ಪುಂಡು ಟ್ರೈನಿಂಗ್. ಬನ್ನಿ. ಹಾಯ್ ಬರೀತೆ. Hi hi guys. ಬಾಲೆ ಬಾಲೆ ದಪ್ಪೆ. ಸಬ್ಸ್ಕ್ರೈಬರ್ ಜಾಸ್ತಿ ಆಗ್ತದೆ. ಅಂದು ಆ ಮಂತ್ಲಿ. Simple photo style. ಕೂತಿನ. ಉಜ್ಜಿರೇಡು ಮಾಪಲ ಉಲೈಂಜೆ ಬುಡು. ಮಾಪಲ. ಇಂದು ಮಾಪಲ ಈ ರೀತಿ ಜೋರು ಪಾತೆರಡು ಗೊತ್ತಂತ ಎನ್ನಕ್ಕೆ ಇಲ್ಲ ಪೂರ ಕ್ಲೀನ್ ಅವನುಂಡು ಇದಾದ ಒಂಜಿ ವಾರ ಇಜ್ಜತ. ಸಮ ಮೇಲೆ ಆಗುತ್ತೆ ಒಂಜಿ ವಾರ ಇಜ್ಜತ. ಆತ ಈರು ಬೆನೋಡಿ ಬುಡೆದಿ ಬುಡೆದಿ ಮೂಲ ಬೆನ್ಪುನ ಬೇರೆ ಅಪ್ಪೆಲ್ಲ ಬೆನ್ಪುನ ಅವೇ ಆಯ್ತು. ಎಂಚಿನ ಬರ್ಪಲ ಮಾರ್ರೆ, ಅಬ್ಬೋ. ಬಿಲ್ಲುದಲೆ ಪಾಪ ಮಣ್ಣು ಆಪಣ ಮಾಡೋದು ಚೇರ್ದ ಇಟ್ಟು ಕಾರ್ ಇದು వచ్చిన తినాలి అది ಇನ್ನು ಅಲ್ಲೇ ತುಲೆ ತುಲೆ ಏತೆಡ್ಡೆ ಪುಚ್ಚ ಬಾರೆಡ್ಡೆ ಪುಚ್ಚ. ಅಣ್ಣೇರು ದಾದನ ಬೇಲೆಡುಲ್ಲ ದಾದ ಅನ್ಪುನೆ ಪಕ್ಕ ಅವು ಕಬಾಬುಗು ಆಗ್ತದ ಅವು. ಕಬಾಬುಗು ಆಯ್ತು. ಕಬಾಬುಗು. ಇಂದು ಎಂಕ್ಲ ರೈತ ಪಂಪಣಮ್ಮ. ನಿವಾರ. ಅಂಚೆ ಸುಳಿಟ್ಟು ಕಲ್ಗುಂಟ್. ಕಲ್ಗುಂಡಿ ಕಲ್ಗುಂಡಿ. ಕಲ್ಗುಂಟುಲ. ಫುಲ್ ಫ್ರೀ ಪುನಃ ನಂಬಿಯೋರಿಯೇ, ಫುಲ್ ಫ್ರೀ ಪುನಃ ನಂಬಿಯೋರಿಯೇ. ಆಯ್ ಫ್ರೀ ಇಲ್ಲದೆ ಬಿಸಿ ಮಲ್ಪೆದೆ. ವಾಪಸ್ ವಾಪಸ್. ಎಂತ ಮಳೆ, ಎಂತ ಮಳೆ! ಅಂತಿರ್ತಾರ ಕಣ್ಣಲ್ಲಿ ಬೆಂಚುకున్న ಪೊರ್ಲು ಬೆಳಿಗ್ಗೆ. ಬುಲ್ಪೊಚ್ಚಿ ಬುಲ್ಪೊಚ್ಚ ಬುಕ್ಕ ಬುಲ್ಪುನ ಕಾರ್ಯಕ್ರಮ. ರೆಡಿ ಓ ಬೇಲೆ ಜನ ಜನ ಅಂತ ಬೇಲೆ ಅನ್ಪಾಪನ ಆಯ್ತಾ ಮನೆ ಬಲ್ಲ ಬೆಲ್ಲ. ಹಾ ಲಕ್ ಲಕ್ ಏ ಸೇರಿನೆ ಅದು ಎಂಚಿನ ಸೇಲೆ. ಹಾ ಅರ್ವಾತಿ. ವಿಡಿಯೋ ದಕ್ಕಿ ದಕ್ಕಿ. ಮದಿಮೆ ಅದಕ್ಕ ಅಂದುವೆ ಪುನ ಅತ ಮದಿಮೆ ಆವಡುಂದು ಇಜ್ಜಿ ಮದಿಮೆ ಅಂದುವೆ ಮದಿಮೆ ಅದಕ್ಕಲ್ಲ ಪೊರ್ಲ ಜೀವನ. ಜೀವನ. ಪೊರ್ಲ ಜೀವನ. ಫೇಮಸ್ ಬಚ್ಚಿರೋಜು ಇನ್ಪುಣೆ. ಹಿರಿಯರ್ನಕ್ಲು. ಹಿರಿಯರ್ನಕ್ಲೆಗ್ ಬಚ್ಚಿರೋಜುಲು ನೆಟ್ ಒಂಜಿ ಸುಣ್ಣ ಮಿಸ್ಸಿಂಗ್ ಉಂದೆ ಅಪ್ಪೆ ಪೂರ ಬಚ್ ಪೂಲ್ ಕಟ್ ಮಂತಿದ್ದೀರು. ಎಡ್ಡೆ ಬೇಲೆ ಅಕ್ಲ ಸಂಘದಕ್ಲು ಬರ್ತಿರುತ್ತೆ. ಕಂಪಿನಿ ಅಕ್ಲೆಗ್. ಯಾನು ಎಂಗಲ ಒಕ್ಕಂಜಿ ಇಲ್ಲ ಪೋಂದುಲ್ಲೆ ಬಟ್ ಬರ್ಪಂಡೇರ ಅಂಚ ಲೆತ ಬರ್ರ ಪೋಂದುಲ್ಲೆ ಹೈ ಸ್ಪೀಡ್ ನಮ್ಮ electric rickshaw view ತುಲೆ view ತೋಜ. ಇನ್ನು ನಮ್ಮ ಚಾರ್ಮಾಡಿದ ವ್ಯೂ ಮರ್ಯಾದ ಇಂಚ ever green Heaven Heaven ಲೆಕ್ಕ ವ್ಯೂ. ನಮ್ಮ ಗುಂಪದು check post station ಹೌದು ನಮ್ಮ ಇಲ್ಲ ತೋಜ ಯಾವಲ್ಲ ತೋಜ ರೋಡ್ದ ಗಡ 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 ಗಡ. ಇನ್ನು ನಮ್ಮ ಚಾರ್ಮಾಡಿ check post police ಇಲ್ಲೇರಿ. ಇದು ಚಾರ್ಮಾಡಿದ check post police ಹಾಕೋಣ ಬುಕ್ಕ ನೆಕ್ಸ್ಟ್ ಎದುರು ಮೋಟ ಆಗಿ ನಮಕ್ ಮೂಲು ಸೀದಾ ಮುಲ್ಪನೆ ರೈಟ್ಗೆ ತೊಂಡ ನಾನು ನಮ್ಮ ಇಲ್ಲದೆ ಅಮ್ಮ ಫುಲ್ ಆಫ್ ರೋಡ್, ಆಫ್ ರೋಡ್ಗೆ ಗಾಡಿ ರೋಡ್ ಪಂಡ ಫುಲ್ ಗಿಡಗಡ ವ್ಯೂ ತೋಜ. ಒಂದು ನಮ್ಮ ಅರಣ್ಯವಾದ ಸಂಕ ಪಾಸ ಒಂದು ಸುದೆ, ಒಂದು ನಮ್ಮ ಮೃತ್ಯುಂಜಯ ಸುದೆ ತೊಲೆ ಸೈಡ್ ಒಂದು ಮೃತ್ಯುಂಜಯ ಸುದೆ. ಒಂದು ನಮ್ಮ ರೋಡ್ ಫುಲ್ ಕಂಡಮ್ ರೋಡ್. ಅಬ್ಬಾ, ಪಚ್ಚಿನ ಗಡಗಡ ರೋಡ್ ಫುಲ್. ನಾಳೆಂತೂಡಿ ಪರ ಬೊಕ್ಕೊಂಜಿ ರೂಟು ಬರಿಯಲಡೆ ಆಲ್ಮೋಸ್ಟ್ ಈ ರೂಟ್ ಬರ್ಪುಂಡು. ಒಂದು ಅವೇ ಚೆಕ್ ಪೋಸ್ಟ್ ಲೈಟ್ ಉಲೈ ಬರ್ಪುನ ರೂಟು. ಆಂಡ್ ಇಲ್ಲೇ ತೊಂಬತ್ತನು ಬೊಕ ದೊಡ್ಡ ಪಾತೆರ್ಪನ ಒಂಜಿ ಬೀಜ. ಒಂದು ನಮ್ಮ ಲ್ಯಾಂಡ್ ಮಾರ್ಕ್ ವಾಟರ್ ಟ್ಯಾಂಕ್. ಐಟ್ ಬರ್ಸದ ನೀರು ಇಂಜಿನ್, ನಮ್ಮ ವಾಟರ್ ಸಪ್ಲೈ ಬೈಕ್. ಒಂದು ನಮ್ಮ ಇಲ್ಲು ತೋಜುನ. ಓಕೆ, ಓ ಬರ್ಪುಜಾ? ಹಾ, ತಾರ್ವಾ ಬರಂದ ನೀನು ಬಾರ. ಆವು ತಾರ್ನಿಗೆ ಇಂಚ ಬೊರ್ಚಿ ಬೊರ್ಚಿನ ದೊಡ್ಡ ನಾವು ಬ್ಯಾಂಡ್ ಮೂಲೆ ಹಂಗೆಂತುಲೆ ಪಾಪ ಬರ್ಸಗೆ ಚಳಿ ಬಾತ್ పోతుంది. ಅದమే ಅದమే ಜಪ್ಪು ಜಪ್ಪಿ ಬರ್ಸಾತ ಯಾಕೆ ಜಪ್ಪ ನಾನು ವರಿ ಆಗ್ತಾನೆ. ಈಗ ಅವಳ ಏರ್ಲಿಜ್ಜಾರ ಹೀರೋಡ್ತಿ ಆತ ರಜನಾ. ರಜೆನಿ. ನಾನೇ ನಾನೇ. ಆಟಿಡ್ ಬೇಲೆ ಕಮ್ಮಿ ಅತ್ತ. ಆತಾ ಹೋಯ್ತಾ ಪಾಯ್ಸ ಐಸ ಏರ್ ಮಲ್ಪುಣೇರ್ ಪಾಯ್ಸ ಅವು ಪೊಸತ್ತ ಪ್ಯಾಂಟ್ ಎನ್ನಲ್ಲ ಎತ್ತಿಜ ಪಾಯ್ಸ ಇಂದ್ರ. ತುಲೆ ಆತ್. ಎಂಜ ದಾದವು ದಾದವು ಕೈಪೆ ಅವು ಎಟ್ಟಿ ತಿನ್ನೋಡು. ಅಜ್ಜಿ ಕತೆ ಅಜಿತ್ ಅಜಿತ್ ಅವ್ರಿ ಅಜ್ಜಿ ಕತೆ. ಆತೇನು ಪಾತಾರ ನಿಕ್ಲಿ ಈತ್ ಜನ ಹೋಯ್ನ. ಜೋಲಿ ಮಾಡ್ತಾ IT ಏರಿಯಾ ತೊಡಕೆ IT ಬರ್ತಾರೆ ಮಾತ್ರ. ಬರ್ಪುಜಿ ಅಂಡರ್ ಈ ದೈವತ್ತನೆ. ಸಮಸ ಅಲ್ಲಿಗೆ ಸಮಸ ಅವರಿಗೆ. ಸಮಸ್ಯೆ ಮೂರು ಜೋಕ್ಲಿಜ್ಜಾರ. ಕಬಾಬ್ ಒಂದು ಸ್ಪೆಷಲ್ ಕಬಾಬ್, ಸ್ಪೆಷಲ್ ಕಬಾಬ್. ಏನದ ಅದು? ಅದ ಸ್ಪೆಷಲ್ ಮೊಟ್ಟೆಗೆ ಮಟನ್ ಸುಕ್ಕ. ಕೆತ್ತಿಗಾಸಿ. ಕೆತ್ತಿಗಾಸಿ. ಆರ್ನ ಅಲಂಬು ಗಸಿ ಅಲಂಬು ಬರ್ಪುನ ಆರ್ನ ಉಪಾತ್ಜ. ಪೂರ ಒಂದೆಟ್ಟು ಮಾಡಿ ನಾನು. ಕ್ಯಾಪ್ ಕ್ಯಾಪ್ ಕ್ಯಾಪ್. ಬುಲ್ಪರೆ ಬುಲ್ಪರೆ. ಎಂಚ ಬೇಜಾರಪ್ಪನ? ಕ್ಲಬ್ ಯಾವ ಗುಡಿ? ಅಂಚೆ ತಿರ್ಗಾಲೆ ಅಕ್ಲೆಲ್ಲ ತೋಜಲೆ. ತೂಲೆ ಪೂರ ಇಂಚಿ ಉಲೆ. ಇಂಚಿ ತೂಲೆ. ಟಾಯ್ಲೆಟ್ ವಿವರಂಡ. ಬಲ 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 ಅಕ್ಲ ಅಕ್ಲ ಗುಂಪುದಾಕ್ಲ ಅಕ್ಲೆ ಅಕ್ಲೆ ತಿಕ್ನಾಗ ಆ ಖುಷಿ. ಇಂಚಿಲೆ. ಬಾಬಾ ಅಲ್ಲ, ಎಂದು ಬಾರದೇಡು ಬಾಬಾ. ಬೀಳ್ಕೊಡುಗೆ ಸಮಾರಂಭ. ಬಾಯ್ ಬಾಯ್.